ಸೊಲ್ಮೆಲು ನಮ್ಮಕುಡ್ಲ ತುಳು ವಾರ್ತೆಲು ಇನ್ನಿತ್ತ ಅಮ್ಮಲ ಸುದ್ದಿಲು ದಕ್ಷಿಣ ಕನ್ನಡ ಬೊಕ್ಕ ಉಡುಪಿ ಜಿಲ್ಲೆದೊರ್ಮೆಡ್ ದೊರೆದು ಬತ್ತಿನ ಆರಾಧ್ರದ ವರ್ಷ ಅಭಿವೃದ್ಧಿ ಕಾರ್ಯಲು ಸೇರಿದಂತೆ ಕುಡ್ಲ ನಗರದ ಅವಲವಲು ತಮ್ಮೆಲ್ಲ ಬೊಲ್ಲ ಕೈ ಕಂಜಲು ಕಟುಕರ್ನ ಕೈ ಸೇರಂದಿನಂಚ ತಡೆಪೆರೆ ರಾಜ್ಯದ ಪ್ರತಿಯೊಂದು ಜಿಲ್ಲೆಡ್ ಸರ್ಕಾರಿ ಗೋಶಾಲೆ ಕಡಬ ತಾಲೂಕದ ರಾಮಕುಂಜಡ್ ಗೋಶಾಲ ಕಟ್ಟೆರೆ ಪಂಚಾಂಗ ಪಾಡ್ದು ಮಂತ್ರಿ ಪ್ರಭು ಚೌಹಾಣ್ ಕುಟ್ಲದ ವಿಜಯ್ ಬಾಳಿಕಾ ಸ್ಟೋರ್ ಕೈತಲು ಮರತ ಕಾಣುಡು ಶುದ್ಧ ಎಣ್ಣೆ ದಿಪ್ಪುನ ಪರಿಶುದ್ಧ ಸಂಸ್ಥೆ ಉದಿಪನ ತುಡಾರು ಪಟ್ಟದ ಎಡ್ಡೆಪು ಬೈಕಿನ ಕಟೀಲು ಅನಂತ ಪದ್ಮನಾಭ ಸ್ಟಣ್ಣರು ಕುಟ್ಲ ಮಹಾನಗರ ಪಾಲಿಕೆದ ಸುತ್ತುಡು ಅನುದಾನ ಪಟ್ಟಣಕ್ಕೆ ಶಾಸಕರ್ನ ಕೈ ಎದುರು ಪಕ್ಷದ ಸದಸ್ಯರೆಡ್ದು ಬಾರಿಯವರ ಸದನದ ಎದುರುಗು ಬತ್ತದ ಪ್ರತಿಭಟನೆ. ಇತ ವಾರ್ತೆದ ವಿವರ ಈ ಸಟ್ಟಿದ ಮರಿಯಲ ಅಂಗಾರದ ಅಮಾಸೆಗೂ ಸುರುವಾಂಡು ಪನ್ನುಲಿ ಆರಾಧ್ರ ನಕ್ಷತ್ರೋಡು ಒಂಜಿ ವಾರ ಕರೆನಾಗ ಬಡ್ಸ ದುರಿದು ಬೈದಂಡು ಬುಧವಾರ ರಾತ್ರಿ ಬೊಕ್ಕ ಗುರುವಾರ ಕಾಂಡದ ಭಾರಿ ಬಡ್ಸುಗು ಕುಡ್ಲ ನಗರದ ಬೇತೆ ಬೇತೆ ಕಡೆಟ್ ಬಡ್ಸದ ನೀರು ಪೋಯರೆ ಸಾಧ್ಯ ಒಂದೇ ಬೊಲ್ಲ ತಮಿಳ್ದಂಡು ಅಂಗಾರೆ ಅಮಾಸದಾನಿ ರಾತ್ರಿ ಶುರುವಾತಿನ ಬಡ್ಸ ಬುಧವಾರ ಇಡೀ ದಿನ ಬರೊಂದಿತ್ತದ ಗುರುವಾರ ಕಾಣೆ ದುರಿತು ಬೈದಂಡು ನಗರ ಬೊಕ್ಕ ನಗರದ ಪಿದೈ ಮೇಟ್ಲ ಭಾರಿ ಬಡ್ಸ ಬೈದಂಡು ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ರೆಡ್ ಅಲರ್ಟ್ ಸಾರ್ದಿರ ಜನಕ್ಕಲು ಭಾರಿ ಜಾಗೃತಿ ಕೊಡೊಂದು ಜಿಲ್ಲಾಧಿಕಾರಿ ಡಾಕ್ಟರ್ ರಾಜೇಂದ್ರ ಕಿವಿ ಸೂಚನೆ ಕೊಡ್ತಾರ ಪದವಿ ಬೊಕ್ಕ ಪದವಿ ಪೂರ್ವ ಕಾಲೇಜಿಗೆ ಜಿಲ್ಲಾಧಿಕಾರಿ ರಜೆ ಸಾರ್ದಿರ ಅಂಡ ಎಲ್ಲಿಯ ಜೋಕ್ಲಿಗೆ ರಜೆ ಕೊಡ್ತುಜರ ರಜೆ ಸಾರಿನ ಅಧಿಕಾರನು ಅವು ಶಿಕ್ಷಣಾಧಿಕಾರಿಗಳಿಗೆ ತಹಸೀಲ್ದಾರರಿಗೆ ಬಿಡ್ತಾರ ಪಂಪ್ ಎಲ್ ತೊಕ್ಕೊಟ್ಟು ಕೊಟ್ಟಾರ ಚೌಕಿ ಬೊಕ್ಕ ಪಾಕ ಕಡೆಟ್ ಬಡ್ಸದ ನೀರು ಪೋಯರೆ ಸಾಧ್ಯ ಒಂದೇ ಎರ್ಕದ ತಮಿಳ್ದಂಡ ಕೊಟ್ಟಾರ ಚೌಕಿಡ್ ರಾಜತೋಡು ಒತ್ತುವರಿ ಮಲ್ತೊಂದು ಕಠೋಣ ಕಟ್ಟಿ ನೀಡಿದವರ ಬೊಲ್ಲ ತಮಿಳ್ದ ಜನಕಂಗಾಲಾತಿರ ಕುಡ್ಲ ಮಹಾನಗರ ಪಾಲಿಕೆ ಕಮಿಷನರ್ ಅಲ್ಪದ ಕಾರ್ಪೊರೇಟರ್ ಕಿರಣ್ ಕುಮಾರ್ ಬೊಕ್ಕ ಅಧಿಕಾರುಲು ಜಾಗೆಗೆ ಹೋದು ಸಂಗತಿ ತೆರೆಯೊಂಡ್ಯರ ಅಂಡ ಈ ಪೊರ್ತುಡು ಉರ್ದಕ್ಲು ಅಧಿಕಾರಿಗಳಿಗೆ ಜೋರು ಮಲ್ತದೇರ ಅವೈಜ್ಞಾನಿಕ ಕಾಮಗಾರಿರ್ದಾಯಿನ ಉಪದ್ರದ ಬಗೆಟ್ ಏವರ ತೋಜಾದೇರ ಕೊಟ್ಟಾರ ಚೌಕಿಡ ಜನಕುಲುಂತದು ಗಾಡಿಲು ಸರಾಗವಾದ ಪೋಯರೆ ಮಾರ್ಗ ತಡೆಪು ಊರಂದಿನಂಚ ಸಾಯ ಸಕಾರ ಕುರಿಯರ ಪಂಪ್ ಇಲ್ಡ್ ಪುಡೈನ ಪೈಪ್ ರಿಪೇರ್ ಇಡ್ದವರ ಗಾಡಿಲೆನ ರಭಸದ ಪೋಪರಿಗೆ ತಡೆಪು ಬುಡ್ದುಂಡು ರಾಜಮಾರ್ಗ 75 ಅಡ್ಡಿಯಾರ್ ಕಣ್ಣೂರುಡು ಬೊಕ ತೊಕ್ಕೊಟ್ಟು ಮೇಲ್ಕಾರ್ ಮಾರ್ಗದ ಪಾಕ ಕಡೆಟ್ ಬಡ್ಸದ ನೀರು ಪೋವಂದೆ ಉಂಟುದುಂಡು ಸ್ಮಾರ್ಟ್ ಸಿಟಿ ಕಾಮಗಾರಿ ಸರಿಯಾದ ಒಂದೆ ಗಾಡಿಲಿನ ಸಂಚಾರಕ್ಕೆ ಬೊಕ ಸಾರ್ವಜನಿಕರಿಗೆ ಕಷ್ಟ ಆತಂಡ ನೀರು ಮಾರ್ಗ ಕೈತಲ್ದ ಬದಿನಡಿ ಕ್ಷೇತ್ರದ ಪರಿಸರಗೂ ನೀರು ಪೊಗ್ಗುದು ನೀರಿಡು ಸುತ್ತುವರಿತಂಡು ಶಕ್ತಿದಾಂಚಿನ ಪೆತ್ತಲು ಕಟುಕೆರ್ನ ಕೈಕ್ ತಿಕ್ಕಂದಿನಂಚ ಮಲ್ಪರೆ ರಾಜ್ಯದ ಪ್ರತಿಯೊಂದು ಜಿಲ್ಲೆಡ್ ಸರ್ಕಾರಿ ಗೋಶಾಲೆ ಸುರು ಮಲ್ಪರೆ ಸರ್ಕಾರ ಕಾರ್ಯಗುಜೈದನಂದು ರಾಜ್ಯದ ಪಶು ಸಂಗೋಪನಾ ಮಂತ್ರಿ ಪ್ರಭು ಚೌಹಾಣ್ ಪಂತೆರ್ ಕಡಬ ತಾಲೂಕದ ರಾಮಕುಂಜಡ್ ಸರ್ಕಾರಿ ಗೋಶಾಲೆ ಕಟ್ಟೆರೆ ಪಂಚಾಂಗ ಪಾಡ್ದ ಆರು ಪಾತಿರಿಯರು
ದಕ್ಷಿಣ ಕನ್ನಡ ಜಿಲ್ಲೆ ಕಡಬ ತಾಲೂಕುದ ರಾಮಕುಂಜಡ್ ಜಿಲ್ಲೆದ ಸರ್ಕಾರಿ ಗೋಶಾಲೆ ಕಟ್ಟಿಯರೆ ರಾಜ್ಯದ ಪಶು ಸಂಗೋಪನಾ ಮಂತ್ರಿ ಪ್ರಭು ಚೌಹಾನ್ ಪಂಚಾಂಗ ಪಾಡ್ದು ಕೈಕಂಜಿಲೆಗೆ ಪೂಜೆ ಮಲ್ತೆರ. ಈ ಪೊರ್ತುಡು ಮಂತ್ರಿ ಚೌಹಾನ್ ಪಾತಿರ್ದು ಶಕ್ತಿದಾಂತಿನ ಪೆತ್ತಲು ಕಟುಕೆರ್ನ ಕೈಗೆ ತಿಕ್ಕಂದಿನ ಮಲ್ಪರೆ ಪ್ರತಿಯೊಂದು ಜಿಲ್ಲೆಡ್ ಸರ್ಕಾರಿ ಗೋಶಾಲೆ ಸುರು ಮಲ್ಪರೆ ಸರ್ಕಾರ ನಿರ್ಧಾರ ಮಲ್ದಂಡು. ಈ ಯೋಜನೆಡ್ ರಾಮಕುಂಜಡ್ ಬರ್ಪನ ಡಿಸೆಂಬರ್ ಅಖೀರಿಗೆ ಸರ್ಕಾರಿ ಗೋಶಾಲೆ ಲೋಕಾರ್ಪಣೆ ಆಪಣೊಂದು ಪಂಡಿರ. 5 ಲಕ್ಷ ರೂಪಾಯಿ ಖರ್ಚಿಡು ಗೋಶಾಲೆ ಕಟ್ಟುಂಡು ಯೋಜನೆ ಅನುಷ್ಠಾನಗೂ ನೀಲನಕ್ಷೆ ತಯಾರಾತಂಡು ನರೇಗಾ ಯೋಜನೆದ ಡಿಟ್ಟು ಕಿದಿಕ್ಲಿನ ಕಟ್ಟುಂಡು ಗೋವು ನಮ್ಮ ದೇಶದ ಸಂಸ್ಕೃತಿದ ಭಾಗ ಅಂಚಾದು ಅವೇನು ರಕ್ಷಣೆ ಮಲ್ಪರೆ ಗೋ ಹತ್ಯೆ ನಿಷೇಧ ಕಾನೂನು ಕನದಂಡು ಪ್ರತಿ ಜಿಲ್ಲೆಡು ಗೋಶಾಲೆ ಮಲ್ಪುಂಡು ಐತ ಅಂಬಿ ಗಂಜಲ ಮಾತ ಕಳಿಸದು ಆರೋಗ್ಯದ ಉತ್ಪತ್ತಿನ ತಯಾರು ಮಲ್ತದು ಐಡ್ದು ಗೋಶಾಲೆ ತೋವನ್ನ ಆತ್ಮನಿರ್ಭರ ಗೋಶಾಲೆ ಅದು ಮಲ್ಪುಂಡು ಗೋ ಹತ್ಯೆ ನಿಷೇಧ ಕಾಯ್ದೆ ಜಾರಿ ಮಲ್ತದು 15,000 ಪೆತ್ತಲನ್ನು ಬಚಾವ್ ಮಲ್ದಂಡು ತಾಲೂಕುಗೂ ಒಂಜೇ ತಂಚ ಕೈಕಂಜಿಲೆನ ಆಂಬುಲೆನ್ಸ್ ಒದಗಾದಂಡು ಇಲ್ಲ ಬಾಕಿಲ್ಡು ಕೈಕಂಜಿಲೆಗೆ ಬಡ್ದು ಮಲ್ಪೊಲಿ ಅನುಗ್ರಹ ಯೋಜನೆಡು ಕೈಕಂಜಿಲು ಹೊರನೇ ಸೈತಂಡ ಪರಿಹಾರ ಕೊರ್ಪುಂಡು ಕೊಯ್ಲಾ ಪಶು ಸಂಗೋಪನಾ ಕೇಂದ್ರದ ಸುತ್ತಮುತ್ತ ಅಕ್ರಮ ಕಸೈಖಾನೆ ಕಾರ್ಯ ಮಲ್ಪುನೊಂದು ಮಾಹಿತಿ ಉಂಡು ಕಾನೂನು ಕ್ರಮದ ತೊನೆರೆ ತಿರುಪಾದನೆಂದು ಪಶು ಸಂಗೋಪನಾ ಮಂತ್ರಿ ಪ್ರಭು ಚೌಹಾನ್ ಪಂಡೇರ. ಹಾಗೆ ಈ ಒಂದು ಕಾರ್ಯಕ್ರಮ ಪುತ್ತೂರು ಜಿಲ್ಲಾ ವಿಶ್ವಕರ್ಮ ಸಂಘದ ಅಧ್ಯಕ್ಷರಾದ ಭಾಸ್ಕರ ಧರ್ಮಸ್ಥಳದಲ್ಲಿ ಅವರ ಉಪಸ್ಥಿತಿ ವಿಶ್ವ ಹಿಂದೂ ಪರಿಷತ್ತಿನ ಜಿಲ್ಲಾಧ್ಯಕ್ಷರವರನ್ನು ಈ ಒಂದು ಕಾರ್ಯಕ್ರಮದಲ್ಲಿ ಗುರುತಿಸ್ತಾ ಇದ್ದೇವೆ. ರಿಕ್ವೆಸ್ಟ್ ಮಾಡಿ ಈ ಕೂಡ ಚಾಲು ಮಾಡೋಕ್ಕೆ ಹೇಳ್ತೀನಿ. ಆಮೇಲೆ ಇವತ್ತು ನಾನು ಮಂಗಳೂರು ಜಿಲ್ಲೆ ಗೋಶಾಲಾ ಭೂಮಿ ಪೂಜೆ ಬಂದೀನಿ. ನಮ್ಮ MLA ನಮ್ಮ MP ಸಾಬ್ರು ಬರ್ತಾಯಿದ್ದಾರೆ. ಇಲ್ಲಿ ಪೂಜೆ ಮಾಡ್ತೀವಿ. ನಮ್ಮದು ಖುಷಿ ಇದೆ. ಫಾರ್ಮ್ ಕೂಡ ನೋಡಿದ್ದೀನಿ, ವೆಟರ್ನರಿ ಕಾಲೇಜ್ ನೋಡಿದ್ದೀನಿ. ಶೀಘ್ರದಲ್ಲಿ ಚಾಲು ಮಾಡ್ಲಿಕ್ಕೆ ಪ್ರಯತ್ನ ಮಾಡ್ತೀವಿ. ಗೋಶಾಲೆ ಇದು ಯಾವಾಗ ಆಗ್ಬೋದು ಅಂತ ಹೇಳಿ ಇವತ್ತು ಪೂಜೆ ಮಾಡ್ತಾ ಇದ್ದೀನಿ ಗುರು, ಪೂಜೆ ಮಾಡ್ತಾ ಇದ್ದೀನಿ, ಸ್ಟಾರ್ಟ್ ಮಾಡ್ತಾ ಇದ್ದೀನಿ. ಎಷ್ಟು ಕೋಟಿಗೆ ಅನುದಾನ ಇಟ್ಟಿದೆ ಅದಕ್ಕೆ? 50 ಲಕ್ಷ ಫಸ್ಟ್ ಇದೆ. ಆಮೇಲೆ ಬೇರೆ ಬೇರೆ ಎನರ್ಜಿಗಳು ಎಷ್ಟು ಕೊಡಬೇಕು, ಏನೇನು ಸೇಡ್, ನೀರಿನ ವ್ಯವಸ್ಥೆ, ಸೇಡ್ ವ್ಯವಸ್ಥೆ ಎಲ್ಲ ಮಾಡಬೇಕು. ಇವತ್ತು ಸ್ಟಾರ್ಟ್ ಮಾಡ್ತೀವಿ. ಜಿಲ್ಲೆಯಲ್ಲಿ ಪ್ರಥಮ ಬಾರಿಗೆ, ರಾಜ್ಯದಲ್ಲಿ ಪ್ರಥಮ ಬಾರಿಗೆ ಜಿಲ್ಲಾ ಗೋಶಾಲಾ. ಸಂಚಾರುಡಿತ್ತಿನ ರಿಕ್ಷಾದ ಮಿತ್ತ ಕರೆಂಟ್ ಜಂತಿ ಕಡಿದು ಬುರ್ದು ಸೂಪತ್ತದ ರಿಕ್ಷುಡಿತ್ತಿನ 5 ಜನ ಹೊರನೆ ಜೀವ ಬುಡ್ನ ಬೇಜಾರದ ಸಂಗತಿ ಆಂಧ್ರ ಪ್ರದೇಶದ ಶ್ರೀ ಸತ್ಯಸಾಯಿ ಜಿಲ್ಲೆದ ತಾಡಿಮರಿ ವಲಯಡು ನಡೆತದಂಡು. ಸಂಚಾರುಡಿತ್ತಿನ ರಿಕ್ಷಾದ ಮಿತ್ತ ಕರೆಂಟ್ ಜಂತಿ ಕಡಿದು ಬುಡ್ದು ಸೂಪತ್ತದ 5 ಜನ ಹೊರನೆ ಜೀವ ಬುಡ್ನ ಬೇಜಾರದ ಸಂಗತಿ ಆಂಧ್ರ ಪ್ರದೇಶದ ಶ್ರೀ ಸತ್ಯಸಾಯಿ ಜಿಲ್ಲೆದ ತಾಡಿಮರಿ ವಲಯಡು ನಡೆತದಂಡು. ಗುಂಡಂಪಳ್ಳಿಡು ಚಿಲ್ಲಕೊಂಡಯ್ಯ ಪಳ್ಳಿಗೆ ಗುರುವಾರ ಕಾಂಡೆ ಬೆನ್ನಿದ ಕಾರ್ಯೋಗು 5 ಜನ ರಿಕ್ಷುಡು ಪೋಂದು ಪನಗ ಹೈ ಟೆನ್ಷನ್ ಕರೆಂಟ್ ಜಂತಿ ಕಡಿದು ಬುಡ್ದುಂಡು ಅಪಗನೆ ರಿಕ್ಷೆಗೂ ಸೂಪತ್ತದ 5 ಜನಲ ಪೊತ್ತುದೇರ ಮುಕ್ಕುಲ್ ಮಾತ ಗುಂಡಂಪಳ್ಳಿದಕ್ಲೊಂದು ಗುರ್ತ ಮಲ್ತದಂಡು. ಕುಡ್ಲ ಕಾಪಿಕಾಡ್ ಮಾರ್ಗದ ವಿಜಯ್ ಬಾಳಿಗ ಸ್ಟೋರ್ ಕೈತಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಡೀರ್ದ ಸರ್ತಿ ಮರತ ಗಾಣದ ಎಣ್ಣೆ ಒದಗಾವನ ಪರಿಶುದ್ಧ ಸಂಸ್ಥೆ ಶುರುವಾತಂಡು. ಕಟೀಲ್ ಅನಂತ ಪದ್ಮನಾಭ ಅಸ್ರಣ್ಯರು ಸಂಸ್ಥೆಯನ್ನು ಉದಿಪನ ಮಲ್ತೇರು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರುಕಾರ್ಯರು ದಯಾನಂದ ಕತ್ತಲ್ಸಾರ್ ಪಾಲ್ದೆತೊಂಡರು. ಕುಡ್ಲ ಕಾಪಿಕಾಡ್ ಮಾರ್ಗದ ವಿಜಯ್ ಬಾಳಿಗ ಸ್ಟೋರ್ ಕೈತಲು ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಡೀರ್ದ ಸರ್ತಿ ಮರತ ಗಾಣದ ಎಣ್ಣೆ ಒದಗಾವನ ಪರಿಶುದ್ಧ ಸಂಸ್ಥೆ ಶುರುವಾತಂಡು. ಕಟೀಲ್ ಅನಂತ ಪದ್ಮನಾಭ ಅಸ್ರಣ್ಯರು ತುಡಾರ್ಪತ್ತದ ಸಂಸ್ಥೆಯನ್ನು ಉದಿಪನ ಮಲ್ತೇರು. ಎಡ್ಡೆ ಬೈಕಿಯರ ನಮ್ಮ ಹಿರಿಯರ ಆರೋಗ್ಯಗೂ ಹೊಂದನ ತೆನಸ್ಲೇನು ಮಲ್ತೊಂದಿತ್ತೇರ. ಆಂಡ ಇತ್ತೆ ಮಾತಾ ಬೆರಕೆ ಅದು ಆರೋಗ್ಯ ಕೆಟ್ಟುಂಡು ಅಂಚಿನ ಪೊಟ್ಟುಡು ಎಡ್ಡೆ ಸಾಧನ ಗಳಿಸದು ಎಣ್ಣೆ ತಿಪ್ಪನ ವ್ಯವಸ್ಥೆಯನ್ನು ಮುಲ್ಪ ಮತ್ತದೇರ. ಈ ಸಂಸ್ಥೆ ನಲ್ಲಾತು ಬೆಳಗಡಂದು ಆರಪಂಡೇರ. ಆರೋಗ್ಯಕರವಾಯಿಂಜಿನ ದ್ರವ್ಯನ ಇನ್ನು ತಯಾರು ಮಲ್ತೊಂದು ಸಾಧನೆ ಅತ್ಯಂತ ಸಂತೋಷಕರವಾದುಂಡು. ದಯವಂಡ ಈತಿಲ್ ಆಯ್ಕದು ಒಂಜಿ ಗುಣಮಟ್ಟಂಗ ಲೋಕಮುಖ ದಂಕ್ಲೆಗೆ ಲಾಭದ್ದೆಚ್ಚಿ ಲೋಕಕ್ಕೆ ಲಾಭ ಆಡುವ ಒಂಜಿ ಗುಣ ದಯವಂಡ ಪರೇಶಾಂ ಉಪಕಾರಾರ್ಥಂ
ಯಜ್ಜೀವತಿ ಸಜೀವತಿ ಬೆತ್ತೊರೆಗೆ ಉಪಕಾರ ಆಡು ಬೊಮ್ಮನು ಸದುದ್ದೇಶಡು ಒಂದು ಪಿದಾಡ್ದಿನ ಒಂದು ಸಂಸ್ಥೆ. ಈ ಸಂಸ್ಥೆ ಅವು ಎಡ್ಡೆ ಬೆತ್ತೊರೆಗೆ ಉಪಕಾರ ಆಪಣಕ್ಕ ಮಾತ ಲೋಕಗೂ ಕ್ಷೇಮ ಆಪಣಕ್ಕ ಇಂಚಿನ ಮಾತೆರ್ಲ ಒಂದು ನಮಲ ಮಲ್ಪೋಡು ಪಂದು ನಂಗೆ ಲಾಭಾಂಶದ್ದು ಹೆಚ್ಚಿ ಪರೋಪಕಾರ ನೆಟ್ಟು ಮಸ್ತ್ ಉಂಡು ಬಣ್ಣು ಸದುದ್ದೇಶಡು ಮಲ್ತದ ಈ ಒಂಜಿ ಸಂಸ್ಥೆ ಎಡ್ಡೆ ರೀತಿ ಬೆಳಗುಣಕ್ಕ ಹೆಂಗೆ ಕಟೀಲ್ದ ಆರಾಧ್ಯ ಮೂರ್ತಿಯಾಣ ದುರ್ಗಾ ಪರಮೇಶ್ವರಿ ದೇರ ಅನುಗ್ರಹ ಮಲ್ಪಡು ಉತ್ತರೋತ್ತರ ಶ್ರೇಯಸ್ಸಾವಡು. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗುರ್ಕಾರ್ಯರು ದಯಾನಂದ ಕತ್ತಲ್ ಸಾರ್ ಪಾತಿರ್ದು ಸಂಸ್ಥೆಗೆ ಎಡ್ಡೆ ಬೈಕ್ಯರ ವಾಮನ ಶವಕರ್ಪಟ ಬಂಡ ರೇಷ್ಮೆದ ವಸ್ತ್ರ ಅಂತ ಅರ್ಥ ಬಂಡ ಪುನತ್ತ ಕುಂಟು ಬಂಡ ರೇಷ್ಮೆದ ಪುರಿ ಅವೇನು ಉಂಡೆ ಆದ ಇವಾಗ ಏನು ಬೇಯ್ಪದೈತ ನೂಲುದೆಪ್ಪುಂಡು ಪಂಡ ರೇಷ್ಮೆದ ಪಿರ ಉಡ್ದು ಸ್ರವಿಸಾಯನಂಚೆತ್ತನ ದ್ರವನೆ ಅವು ಉಂಡೆ ಹಾಪುಂಡು ಐತ ಉಳೈಡ್ ಅವು ಬೂಡುಂದಂಡ ಅವಿನ ಪುಡತ್ತದ ಕೀಟ ಆದ ಬೋಪುಂಡು ಅವಿನ ಬೆಚ್ಚ ನೀರಿಗೆ ಬಾರ್ದು ಐತ ನೂಲುದೆಪ್ಪುನ ಕ್ರಮ ಐಕ ಶವಕರ್ಪಟ ರೇಷ್ಮೆ ವಸ್ತ್ರ ಶ್ರೇಷ್ಠ ಅಂತ ಲೆಕ್ಕ. ಅಕೇರಿದವು ಕಾಕವಿಷ್ಟ ಸಮುತ್ಪನ್ನ ಬಂಡ ಅಶ್ವತ್ಥಮರ ಅಂತ ಅರ್ಥ ಕಕ್ಕೆದ ಹೆಕ್ಕೆಡ್ಬಿಟ್ಟು ನಾವು ಯಾನೇನು ದಾಯ ಪಣಂತುಳ್ಳೆಂದು ಕೆಂಡ ಈ ಸಂದರ್ಭಡು ಇನಿ ನಮ ಪರಿಶುದ್ಧ ಆಯಿನ ಓವುಂಡ ಅವೇನು ಜನಕ್ಲೆ ಕೊರಡು ಪಣಪನ ಸಂಕಲ್ಪ ಬರಡುಂದಂಡ ಆಕೆಲ್ಲ ಮನಸ್ಸು ಪರಿಶುದ್ಧ ಆದಿತ್ತು. ಆ ಪರಿಶುದ್ಧ ಮನಸ್ಸಿತ್ತಂಡ ಮಾತ್ರ ಇಂಚಿತ್ತಿನ ಸಂಕಲ್ಪ ಬರೆಯರೆ ಸಾಧ್ಯ. ಮೊಕಲ್ನ ಪರಿಶುದ್ಧ ಮನಸ್ಸು ಏಪಲ ಶಾಶ್ವತ ಆದಿಪ್ಪಡು. ಅಸ್ರಣ್ಣ ಪಕ್ಕ ಕತ್ತಲ್ ಸಾರ್ ಮಕ್ಳಿಗೆ ಸಂಸ್ಥದ ನಿಲೆಟ್ ಮರ್ಯಾದೆ ಮಲ್ತೇರ. ಮಿಜಾರು ಗಾಣಿಗ ಸಮಾಜದ ಗುರುಕಾರ್ಯರು ಭಾಸ್ಕರ, ಕಟೀಲ್ ಗಾಣಿಗ ಸಮಾಜದ ಗುರುಕಾರ್ಯರು ಲಿಂಗಪ್ಪ ಶೇರಿಕರ್, ಪರಿಶುದ್ಧ ಸಂಸ್ಥೆದ ಪಾಲ್ದಾರರು ಸಾಗರ್, ಶಿಶಿರ್, ಸಾಗರನ ಪೋಷಕರು ವೀಣಾ ಬೊಕ್ಕ ಮುರಳಿ ಪಾಲ್ಗೊಂಡಿರ. ಪರಂಪರದ ರೀತಿದ ಎಣ್ಣೆ ಬೊಕ್ಕ ಗುಣಮಟ್ಟೊಡ್ದು ಕೊಪ್ಪರೊಡ್ದು ಮಲ್ಪನ ತಾರಾಯ್ದ ಎಣ್ಣೆಗಾದ ಜನಕುಲು ಸಂಸ್ಥೆಗೆ ಭೇಟಿ ಕೊರಲಿ. ಮರದ ಗಾಣೊಡ್ದು ಮಲ್ತಿನ ತಾರಾಯ್ದ ಎಣ್ಣೆ, ಬಾದಾಮಿ ಎಣ್ಣೆದೆಣ್ಣೆ, ಗೀರ್ ಪೆತ್ತದ ನೇಯಿ ಬೊಕ್ಕ ಶುದ್ಧ ದೊಡ್ಡದ ನೇಯಿ ಪರಿಶುದ್ಧ ಸಂಸ್ಥೆ ತಿಕ್ಕೊಂಡು. ತೀಸ್ತಾ ಸೆಟಲ್ಪಡ್ ಜುಬೇರ್ ಬೊಕ್ಕ ಶ್ರೀಕುಮಾರ್ ಮಕ್ಲೆನ ಅಕ್ರಮ ಬಂಧನ ಮಲ್ತಿನೆ ವಿರೋಧ ತೋಜಾದ ಬುಧವಾರ ಸೋಷಿಯಲ್ ಡೆಮೊಕ್ರಾಟಿಕ್ ಪಾರ್ಟಿ ಆಫ್ ಇಂಡಿಯಾ SDPI ದಕ್ಷಿಣ ಕನ್ನಡದ ನೆಲೆಟ್ ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಭಾರೀ ಪ್ರತಿಭಟನೆ ನಡೆಪಾಯಿರು. ತೀಸ್ತಾ ಸೆಟಲ್ವರ್ಡ್ ಜುಬೇರ್ ಬೊಕ್ಕ ಶ್ರೀಕುಮಾರ್ ಮೊಕ್ಲೆನ ಅಕ್ರಮ ಬಂಧನ ಮಲ್ತಿನೆ ವಿರೋಧ ತೋಜಾದ ಬುಧವಾರ ಸೋಷಿಯಲ್ ಡೆಮೊಕ್ರಾಟಿಕ್ ಪಾರ್ಟಿ ಆಫ್ ಇಂಡಿಯಾ SDPI ದಕ್ಷಿಣ ಕನ್ನಡದ ನೆಲೆಟ್ ಕುಡ್ಲದ ಕ್ಲಾಕ್ ಟವರ್ ಎದುರು ಭಾರೀ ಪ್ರತಿಭಟನೆ ನಡೆಪಾಯಿರು. ಹಿರಿಯ ಚಿಂತಕರು ಪಟ್ಟಾಭಿರಾಮ ಸೋಮಯಾಜಿ ಪಾಲ್ದೆತ್ತೊಂದು ಪ್ರತಿಭಟನೆ ಪಾತಿರಿಯರು. ಬಿಜೆಪಿ ಧರ್ಮದ ಆಧಾರಡು ರಾಜಕಾರಣ ಮಲ್ತೊಂದುಂಡು ಐತ ಒಟ್ಟುಗು ಪಗೇತ ರಾಜಕಾರಣ ಉಂಡು. ಹೋರಾಟಗಾರರನ್ನು ಪತ್ತಡ್ಡಿಯರ ದುಂಬುಬತ್ತಿನ ಸರ್ಕಾರಗೂ
ತಾಕತ್ತಿತ್ತಂಡ ಸೋಷಿಯಲ್ ಡೆಮೊಕ್ರಾಟಿಕ್ ಪಾರ್ಟಿ ನಾಯಕರನ್ನು ತಡೆತಂಡ ಐಕ್ ಸರಿಯಾಯಿನ ಜವಾಬು ಕೊರಿಯರ್ ಎಂಕ್ಲು ತಯಾರುಲ್ಲ ಅಂದು SDPI ಜಿಲ್ಲಾ ಗುರುಕಾರ್ಯರು ಅಬೂಬಕರ್ ಕುಳಾಯ್ ಪಂಡ್ಯರು. ಪಕ್ಷದ ರಾಷ್ಟ್ರೀಯ ಕಾರ್ಯಂತರ ರಿಯಾಜ್ ಪರಂಗಿಪೇಟೆ, ರಾಜ್ಯ ಕಾರ್ಯಂತರ ಅಶೋಕ್ ಮಾಚಾರ್, ಜಲೀಲ್ ಕೆ, ಯಾಸಿನ್ ಅರ್ಕುಳ, ಯೂಸುಫ್, ಅಕ್ಬರ್ ಬೆಳ್ತಂಗಡಿ ಪ್ರತಿಭಟನೆಡು ಪಾಲ್ಗೊಂಡರು. ಸಕಿಯಾ ಜಾಫ್ರಿ ಅವರಿಗೆ ಕೇಸ್ ನಡೆಸಲಿಕ್ಕೆ ಬೇಕಾದಂತಹ ಎಲ್ಲ ವ್ಯವಸ್ಥೆ ಸಕಿಯಾ ಜಾಫ್ರಿ ಅವರು ಅದಕ್ಕೆ ಶಕ್ತವಾಗಿದ್ದಿಲ್ಲ. ಸಕಿಯಾ ಜಾಫ್ರಿ ಅವರು ಒಬ್ಬರೇ ಈ ಕೆಲಸವನ್ನ ಮಾಡಲಿಕ್ಕೆ ಸಾಧ್ಯ ಇಲ್ಲ. ಇದರ ಹಿಂದೆ ಯಾರೋ ಇದ್ದಾರೆ, ಅದರ ಹಿಂದೆ ಯಾರು ಇದ್ದಾರೆ ಅಂತ ಹೇಳುವಾಗ ಅದರ ಹಿಂದೆ ತೀಸ್ತಾ ಸೆಟಲ್ವಾದ್ ಇದ್ದಾರೆ ಅನ್ನುವಂತಹ ಸಂಘ ಪರಿವಾರದ ಆ ಒಂದು ಗರಡಿಯಲ್ಲಿ ಅಥವಾ ಬೈಠಕ್ನಲ್ಲಿ ನಡೆದಂತಹ ಆ ಒಂದು ಕನ್ಕ್ಲೂಷನ್ ಭಾಗದ ಆಶಯಗಳನ್ನ ಇವತ್ತು ನ್ಯಾಯಾಲಯದ ನ್ಯಾಯಾಧೀಶರಿಗೆ ನೀಡಿ ಇಂತಹ ವ್ಯಕ್ತಿ ಇದರ ಹಿಂದೆ ಇದ್ದಾರೆ, ಅವರ ಹೆಸರುಗಳನ್ನ ಈ ಮೊದಲು ಕೂಡ ಹೇಳಲಾಗಿದೆ. ಸಂಜೀವ್ ಭಟ್ ಅವರ ಬಂಧನದ ಸಂದರ್ಭದಲ್ಲಿ ಕೂಡ ಈ ತೀಸ್ತಾರ್ ಅವರ ಹೆಸರನ್ನ ಹೇಳಲಾಗಿದೆ. ಅದೇ ರೀತಿ ಪದೇ ಪದೇ ಅವರ ಬಾಯಲ್ಲಿ ಬಂದಂತಹ ಈ 3 ಹೆಸರುಗಳಾಗಿತ್ತು. ಮಾಜಿ IPS ಅಧಿಕಾರಿ ಸಂಜೀವ್ ಭಟ್ ಮತ್ತೆ ಶ್ರೀಕುಮಾರ್ ಮತ್ತು ತೀಸ್ತಾ ಸೆಟಲ್ ಮೂವರನ್ನು ಕೂಡ ಇವತ್ತು ಅವರು ಕಟಕಟೆಯಲ್ಲಿ ನಿಲ್ಲಿಸಿ ಇದು ಯಾವ ನ್ಯಾಯ? ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತುಡು ಅನುದಾನ ಪಟ್ಟುನೇಟು ಶಾಸಕರು ಕೈಪಾಡುವೆರೆಂದು ಸಭೆಟ್ ಸದಸ್ಯರು ಅಬ್ದುಲ್ ರೌಫ್ ಪೊಕ ಎದುರು ಪಕ್ಷದ ಸದಸ್ಯರು ಏವರ ತೋಜಾದ ಸದನದ ಎದುರು ಬತ್ತದ ಪ್ರತಿಭಟನೆ ನಡಪಾಯಿನ ಸಂಗತಿ ಗುರುವಾರ ಪಾಲಿಕೆದ ಸಭೆಟ್ ನಡೆತದಂಡು. ಕುಡ್ಲ ಮಹಾನಗರ ಪಾಲಿಕೆದ ಪರಿಷತ್ದ ಸಾಮಾನ್ಯ ಸಭೆ ಗುರುವಾರ ಪಾಲಿಕೆದ ಮಂಗಳ ಸಭಾಂಗಣ ನಡೆತಂಡು. ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಗುರುಕಾರ್ಮೆ ವಹಿಸ್ತಿದ್ದಾರೆ. ಪಾಲಿಕೆ ಸುತ್ತುಡು ಅನುದಾನ ಪಟ್ಟುನೇಟು ಶಾಸಕರು ಕೈಪಾಡುವೆರೆಂದು ಸಭೆಟ್ ಎದುರು ಪಕ್ಷದಕ್ಲು ಏವರ ತೋಜಾದ ಸದನದ ಎದುರು ಹೋದು ಧರಣಿ ನಡಪಾಯಿನ ಸಂಗತಿ ನಡೆತಂಡು. ಅಶ್ಪ ಸದಸ್ಯರೆಗ್ಲ ಒಂಜೆ ಮಾನದಂಡ ಐತದ ಅನುದಾನ ಮಂಜೂರಾಪುಂಡು ಶಾಸಕರ ಮುಲ್ಪ ಸದಸ್ಯರೇ ಅತ್ತಂದೆ ಆರು ಪಾಲಿಕೆ ಅನುದಾನನು ಹೈಜಾಕ್ ಮಲ್ಪನ ಹಕ್ಕಿಜ್ಜಿ ಆರು ಬಜಿ ಸಲಹೆ ಕೊರಲಿ ಅರೆನ ಅನುದಾನ ಗಲಸೊನಡು ಆಂಡ ಶಾಸಕರು ಅರೆನ ಅನುದಾನ ಬಿಡ್ದು ಕಾರ್ಪೊರೇಟರ್ಲೆನ 7 ಕೋಟಿ ರೂಪಾಯಿ ಸಾಮಾನ್ಯ ನಿಧಿಟ್ಲ ಕೈಪಾಡ್ನ ಸರಿಯತ್ತು. ಅನುದಾನನು ಆಕ್ಷನ್ ಪ್ಲಾನ್ ಮಲ್ತುಕೊಂಡ ಸದನದ ಮರ್ಯಾದೆ ಎಂಚವರಿ ಒಂದು ಸದಸ್ಯರು ಅಬ್ದುಲ್ ರೌಫ್ ಪ್ರಶ್ನೆ ಪಾಡಿಯರು. ಇಂದಕ್ಕೆ ಸದಸ್ಯರು ಪ್ರವೀಣ್ ಚಂದ್ರ ಆಳ್ವ, ಭಾಸ್ಕರ ಮೊಯ್ಲಿ, ಶಶಿಧರ ಹೆಗ್ಡೆ ಸೊರಸೇರಾಯರು. ಪ್ರಶ್ನೆಗೆ ಮೇಯರ್ ಜವಾಬ್ ಕೊಡ್ದು ಈ ದುಂಬುಲ ಶಾಸಕರ ಕಡಪಡ್ನ ಮಂಜೂರಾತಿಲು ಸದನೊಡು ಬೈದಂಡ ಜನಸಾಮಾನ್ಯರನ್ನ ಅರ್ಜಿಲೆಂದು ತಂದು ಅನುದಾನ ಪಟ್ಟದಣಂದು ಪಂಡ್ಯರು. ಆಂಡ ಮೇಯರ್ ಪ್ರಶ್ನೆಗೆ ಸಮಾಧಾನ ಆವಂದಿನ ರೌಫ್ ಮೇಯರ್ ಕ್ರಮಕ್ಕೂ ಇರೋದ ತೋಜೆಯರು. ಅಭಿವೃದ್ಧಿ ಕಾಮಗಾರಿ ಚರ್ಚೆಲೆಡು ಬುಡ್ಚಿ ಪನ್ಪನ ಚರ್ಚೆಲೆಗ್ ಅಗತ್ಯ ಇಜ್ಜಿಂದು ಮೇಯರ್ ಪನ್ನಗ ಏವರ ತನ್ನ ಎದುರು ಪಕ್ಷದ ಸದಸ್ಯರು ಸದನದ ಎದುರು ಬದದು ಪ್ರತಿಭಟನೆ ನಡಪಾಯಿರು. ಈ ಪೊಟ್ಟುಡು ಒಂತೆ ಪೊಟ್ಟು ಸದನದ ಸಭೆಯನ್ನು ದುಂಬುಕೊನೆಯರು. ಮಂಗಳೂರು ದಕ್ಷಿಣ ಶಾಸಕರ 3,27,00,000 ವರ್ಕ್ಗಳು ಇಲ್ಲಿ ಲಿಸ್ಟ್ ಮಾಡಿ ಬಂದಿದೆ. ಇದು ಯಾವ ಮಾನದಂಡದ ಮೇಲೆ ಬಂದಿದೆ ಅಂತ ಹೇಳಿ ನನಗೆ ಅರ್ಥ ಆಗ್ತಾ ಇಲ್ಲ. ಯಾಕೆಂತ ಹೇಳಿದ್ರೆ ನೋಡಿ, 60 ಸದಸ್ಯರಿದ್ದಾರೆ. ಈ 60 ಸದಸ್ಯರಿಗೂ ಒಂದೇ ಮಾನದಂಡ. ಪ್ರತಿಯೊಬ್ಬರು ಏನು ಶಾಸಕರು ಇದ್ದಾರೆ, ಶಾಸಕರು ನೇರವಾಗಿ ವಿಧಾನಸಭೆಗೆ ಆಯ್ಕೆ ಆದವರು ಈ ಸದನದ ಒಂದು ಸದಸ್ಯರೇ ಅಷ್ಟೇ ಹೊರತು ಅವರಿಗೆ ಇಲ್ಲಿರುವಂತ ಯಾವುದೇ ಅನುದಾನಗಳಲ್ಲಿ ಮೇರೆಗಿರುವಂತ ಬೋರನ್ನು ಯಾವುದೇ ಶಾಸಕರು ಒಬ್ಬರಿಗೆ ಅದನ್ನು ಹೈಜಾಕ್ ಮಾಡುವಂತ ರೈಟ್ಸ್ ಇಲ್ಲ. ಇದು ನಾನು ನೋಡ್ತಾ ಇದ್ದೇನೆ ಹೇಳಿದ್ರೆ ಅವರು ಎಲ್ಲ ಒಮ್ಮೆಲೆ ಪಟ್ಟಿ ಕೊಟ್ಟದ್ರಿಂದ ಕೌನ್ಸಿಲಿಗೆ ಬರುವಂಥದ್ದು ಅಮೌಂಟ್ ಸ್ವಲ್ಪ ದೊಡ್ಡದಾಗ್ತದೆ. ಸಿಂಗಲ್ ಇದಲ್ಲ, ಪ್ಯಾಕೇಜ್ ತರ ಕೊಟ್ಟರೆ ಕೌನ್ಸಿಲಿಗೆ ಬರುವಂಥದ್ದು. ಹಾಗಾಗಿ ಕೌನ್ಸಿಲಿಗೆ ಬರ್ತಾ ಇರೋದು ಒಂದು. ಇನ್ನೊಂದು ನಮ್ಮಲ್ಲಿ ವ್ಯವಸ್ಥೆ ಏನು ಹೇಳಿದ್ರೆ ಎಲ್ಲ ಆಯಾಯ ವಾರ್ಡಿನ ಸದಸ್ಯರುಗಳಿಗೆ ನಾವು ಅನುದಾನ ಮೀಸಲಾಗಿದೆ ಒಂದು. ಅದರ ಜೊತೆಗೆ ಅನಿವಾರ್ಯ ಇದ್ರೆ ನಗರ ಪಾಲಿಕೆ ಸದಸ್ಯರುಗಳು ಏನಾದರೂ ಅದಕ್ಕಿಂತ ಹೆಚ್ಚಿನ ಕಾಮಗಾರಿಗಳು ವಾರ್ಡ್ಗಳಲ್ಲಿ ಉಂಟು, ಬಹಳ ಜರೂರಾಗಿ ಆಗಬೇಕು ಅಂತದಿದ್ರೆ ನಮ್ಮ ಕಮಿಷನ್ ಇದ್ದಾರೆ, ನಮ್ಮ ಗಮನಕ್ಕೆ ತಂದ್ರೆ ನಾವು ಅದನ್ನು ಶಾಸಕರು ಈ ಸದನದ ಸದಸ್ಯರು ಹೊರತೆ ಅವರಿಗೆ ಇಂಥ ಲೀಸ್ಟ್ ಕೊಟ್ಟು ಈ ಕೌನ್ಸಿಲ್ ನಲ್ಲಿ ಇಟ್ಟು ಅನುಮೋದನೆ ತೆಗೆಯುವಂತದ್ದೇನಿಲ್ಲ. ಹಾಗಾದ್ರೆ ಪ್ರತಿಯೊಂದು ಕಾರ್ಪೊರೇಟರ್ ಇದ್ದಾರೆ, ಅವರ ಲಿಸ್ಟ್ ಅನ್ನು ತಗೊಂಡು ಇದೇ ರೀತಿ ಅನುಮೋದನೆ ಮಾಡ್ಬೋದಲ್ಲ. ಅಲ್ಲದಿದ್ರೆ ನಿಮ್ಗೆ ಅವರು ಕೊಡ್ಬೇಕಿದ್ರೆ ಅದಕ್ಕೆ ನಿಯಮ ಉಂಟು. ಅವ್ರು ಕೊಡ್ಲಿ, ಮೇಯರ್ಗೆ ಕೊಡ್ಲಿ ಲೆಟ್ರು, ಮೇಯರ್ ಹಾಕಿ, ಯಾರು ಬೇಡ ಅಂತ ಹೇಳ್ತಾರೆ. ಎಲ್ಲೋ ಎಲ್ಲಿ ಇದಕ್ಕೆ ಅವಕಾಶವೇ ಇಲ್ಲ. ನೀವು 7 ಕೋಟಿ 2 ಕೋಟಿ ಒಂದು ವರ್ಷದಲ್ಲಿ ಕಾಮಗಾರಿ ಬಜೆಟ್ ನೀವು 7 ಕೋಟಿ ಒಬ್ಬರು ಶಾಸಕರಿಗೆ ನಿವಾಯಿ ಕೊಡ್ತೀವಿ ಅಂತ ಹೇಳಿದ್ರೆ ಇದಕ್ಕೆ ಏನಾಗ್ತದೆ?
ರಾಜಸ್ಥಾನದ ಉದಯಪುರಟು ನೂಪುರ್ ಶರ್ಮಾ ಬಿರಿಸಾಯದ ಟೈಲರ್ ಕನ್ನಯ್ಯ ಲಾಲ್ ಪನ್ಪನೆರೆನ ಕೆರ್ನೇಕ್ ಇರೋದ ತೋಜಾದ ಒಡಿಪುಡು ಗುರುವಾರ ಹಿಂದೂ ಸಂಘಟನೆದಕ್ಲು ಮಾಮಲ್ಲ ಪ್ರತಿಭಟನೆ ನಡಪಾಯರು. ರಾಜಸ್ಥಾನದ ಉದಯಪುರಟು ನೂಪುರ್ ಶರ್ಮಾ ಬಿರಿಸಾಯದ ಟೈಲರ್ ಕನ್ನಯ್ಯ ಲಾಲ್ ಪನ್ಪನೆರೆನ ಕೆರ್ನೇಕ್ ಇರೋದ ತೋಜಾದ ಒಡಿಪುಡು ಗುರುವಾರ ಮಾಮಲ್ಲ ಪ್ರತಿಭಟನೆ ನಡಪಾಯರು. ಜಡಿ ಬಡ್ಸ ಲೆಕ್ಕೋಗದೆತನಂದೆ ಒಡಿಪುದ ಬೋರ್ಡ್ ಹೈಸ್ಕೂಲ್ ಕೈತಲರ್ದು ಅಜ್ಜರಕಾಡ್ ಹುತಾತ್ಮ ಸ್ಮಾರಕ ಮುಟ ಪ್ರತಿಭಟನೆದ ಮೆರವಣಿಗೆ ಸಾಗಂಡು ಆರೋಪಿಲೆಗ್ ಕಠಿಣ ಶಿಕ್ಷೆ ಆಪನಡೆ ಮುಟ ಪ್ರತಿಭಟನೆ ನಡಪಾವಂದೆ ಒಪ್ಪುಣೊಂದು ಈ ಪೊರ್ತುಡು ಹಿಂದೂ ಸಂಘಟನೆಯ ಕಾರ್ಯಕರ್ತರು ಒತ್ತಾಯ ಮಾಡ್ತಾರೆ. ನಮ್ಮ ಘೋಷವಾಕ್ಯದಲ್ಲಿ ಮೊದಲಿಗೆ ಬರ್ತಕ್ಕಂಥ ಘೋಷವಾಕ್ಯ ಯಾವುದು ಕೇಳಿದ್ರೆ ಹಿಂದೂ ನಾವೆಲ್ಲ ಒಂದು ಅಂತಕ್ಕಂಥ ವಾಕ್ಯ, ಹಿಂದೂ ನಾವೆಲ್ಲ ಒಂದು ಅಂತಕ್ಕಂಥ ವಾಕ್ಯ. ಅದೇ ರೀತಿ ಮುಂದುವರಿದು ಹೋದ್ರೆ ಸತ್ಯ ಹೇಳಿರುವವರ ಹತ್ಯೆ ಇವತ್ತು ನಿನ್ನೆದಲ್ಲ. ಒಂದು ತಿಂಗಳ ಹಿಂದೆ ಈ ಕರ್ನಾಟಕದಲ್ಲಿ ನಡೆದಿರ್ತಕ್ಕಂಥ ಘಟನೆಯನ್ನು ನಾವೆಲ್ಲ ನೋಡಿದ್ದೇವೆ. ಪಠ್ಯ ಪುಸ್ತಕದಲ್ಲಿ ಸತ್ಯತೆ ಬರುತ್ತೆ ಅಂತೇಳಿ ಚಡ್ಡಿಯನ್ನು ಸುಡುವಂತಹ ಕಾರ್ಯಕ್ರಮವನ್ನ ಈ ರಾಜ್ಯದ ಕೆಲವು ಅವಿವೇಕಿಗಳು ಮಾಡಿದ್ರು. ಅವರಿಗೆ ತಾಕತ್ ಅನ್ನೋದಿತ್ತು ಅಂತಾದ್ರೆ, ಅವರ ತಾಯಿ ಅವರನ್ನ ಇವನೇ ನಿನ್ನ ಅಪ್ಪ ಅನ್ನೋದನ್ನ ತೋರಿಸಿದ್ರು ಅಂತಾದ್ರೆ, ಚಡ್ಡಿ ಸುಡುವ ತಾಕತ್ತು ತೋರಿಸಿರ್ತಕ್ಕಂಥವ್ರು ಇವತ್ತು ಆ ಟೋಪಿಯನ್ನ ಸುಡ್ಲಿ, ನೀವು ಗಂಡು ಮಕ್ಕಳಂತ ನಾವು ಒಪ್ತೀವಿ, ನೀವು ಗಂಡು ಮಕ್ಕಳಂತ ನಾವು ಒಪ್ತೀವಿ. ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ಗುರ್ಕಾರ್ಯರು ಅಣ್ಣಪ್ಪ ಪೈ ಬುಧಾರ ಬೆಂಗಳೂರು ತೀರಿಯರು ಪುದರಿಪೋಯಿ ಸಂಸ್ಥೆ ಮಾಡರ್ನ್ ಕಿಚನ್ ಎಂದೆತ ಪಾಲ್ದಾರರಾದ ಸಮಾಜ ಸೇವೆ ಮಲ್ತೊಂದಿತ್ತಿನ ಅರಿಗು 74 ವರ್ಷ ಪ್ರಾಯ ಆದಿತ್ತಂಡು. ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ ಗುರ್ಕಾರ್ಯರು ಅಣ್ಣಪ್ಪ ಪೈ ಬುಧಾರ ಬೆಂಗಳೂರು ತೀರಿಯರು ಅರಿಗು 74 ವರ್ಷ ಪ್ರಾಯ ಆದಿತ್ತಂಡು. ಬೊಡಿಗೆ ಬೊಕ್ಕ ಇರ್ವೇರು ಆಣ್ಮಗನಕ್ಲು ಒರೆಕಲ್ ಕಂಪನಿದ ಅರವಿಂದ ಪೈ ಬೊಕ್ಕ ಡೆಲಿವರಿ ಲಾಜಿಸ್ಟಿಕ್ ನಿರ್ದೇಶಕರು ಅಜಿತ್ ಪೈಯೇರೇನು ಅಣ್ಣಪ್ಪ ಪೈ ಅಗತದೇರು. ಪುದರ್ ಪೋಯಿ ಸಂಸ್ಥೆ ಮಾಡರ್ನ್ ಕಿಚನ್ ಇಂದೆತ ಪಾಲುದಾರರಾದ ಸಮಾಜ ಸೇವೆ ಮಲ್ಪನ ಪರೋಪಕಾರಿ ಆದಿತ್ಯರು ಅಣ್ಣಪ್ಪ ಪೈ. ಸಾವುಕಾರ್ ಬಾಬಾ ಪೈ ಮನೆತನದ ರಾಘವೇಂದ್ರ ರಂಗಪಯ್ಯೇರನ ಮಗೆ ಆದಿತ್ತದ ಜಿಲ್ಲಾ ಎಳ್ಯ ಕೈಗಾರಿಕಾ ಸಂಘದ ಗುರ್ಕಾರರಾದ ರೋಟರಿ ಕ್ಲಬ್ ಗುರ್ಕಾರರಾದ ಮಾಡರ್ನ್ ಕಿಚನ್ ಅಂಡ್ ಪ್ರೆಸ್ಟೋ ಬ್ರ್ಯಾಂಡ್ ಉತ್ಪತ್ತಿಲಿನ ಉಮೇದುದ ಶಕ್ತಿಯಾದ ಎಂಎಸ್ ರಾಘವೇಂದ್ರ ರಂಗಪೈಂದೆತ ಪಾಲ್ದಾರರಾದ ಎಸ್ ಫುಡ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಆಡಳಿತ ನಿರ್ದೇಶಕರಾದ ಜನಕ್ಲನ ಮೆಚ್ಚುಗೆ ಪಡೆದಿದ್ದರು. ಬೆಳ್ತಂಗಡಿ ತಾಲೂಕು ಶಿಶಿಲದ ಕಾಂಗ್ರೆಸ್ ನಾಯಕನ ಗಾಡಿ ತಡಿತದ ಮಾರಕ ಹತ್ಯಾರ್ಲೆಡು ಪೆಟ್ಟುಪಾಡಿನ ಸಂಗತಿ ನಡೆದಂಡು. ಬೇತೆವರಿ ಕಾಂಗ್ರೆಸ್ ಕಾರ್ಯಕರ್ತನೇ ಈ ಕಾರ್ಯಾಚರಣೆ ನಡಪಾದೆಂದು ತೆರೆದು ಬೈದಂಡು. ಬೆಳ್ತಂಗಡಿ ತಾಲೂಕು ಶಿಶಿಲದ ಕಾಂಗ್ರೆಸ್ ನಾಯಕನ ಗಾಡಿ ತಡಿತದ ಮಾರಕ ಹತ್ಯಾರ್ಲೆಡು ಪೆಟ್ಟುಪಾಡಿನ ಸಂಗತಿ ನಡೆದಂಡು. ಬೇತೆವರಿ ಕಾಂಗ್ರೆಸ್ ಕಾರ್ಯಕರ್ತನೇ ಈ ಕಾರ್ಯಾಚರಣೆ ನಡಪಾದೆಂದು ತೆರೆದು ಬೈದಂಡು. ಕರಿನ ಜೂನ್ ಎನ್ಮೇಕ್ ಶಿಶಿಲಡು ಕಾಂಗ್ರೆಸ್ ಕಾರ್ಯಕರ್ತೆವರಿ ಬೇತೆವರಿ ಕಾಂಗ್ರೆಸ್ ಕಾರ್ಯಕರ್ತೆ ಬೊಕ ರೌಡಿ ಶೀಟರ್ ನಡುಟು ಪೆತ್ತದ ಇಸೇಡು ಪರ್ನ ಪೋರ್ಸುಡು ಓದಂಟಾದ ರೌಡಿ ಶೀಟರ್ಗೆ ಒಟ್ರಾಸಿ ಪೆಟ್ಟುಪಾಡ್ತಿದ್ದದು ಐತ ವಿಡಿಯೋ ಸಾಮಾಜಿಕ ಜಾಲತಾಣಲೆಡು ಭಾರಿ ಸುದ್ದಿ ಆದಿತ್ತಂಡು. ಬುಧವಾರ ಬಯ್ಯಗ ಈ ಬಗೆಟ್ ಪೆಟ್ಟುಪಾಡ್ನಾಯನ ಮಿತ್ತು ಪಗೆ ಸಾಧಿಸದೆರ ಆರೋಪಿ ಬೊಲೆರೋ ಗಾಡಿಡು ಪದ್ರಾಡಾತೆ ಜೋರ್ದ ಪೆಟ್ಟಾಯಿನ ಪುರುಷೋತ್ತಮ ಪನ್ಪನರೇನು ಕುಡ್ಲದ ಆಸ್ಪತ್ರೆಗೆ ಸೇರ್ಸದೆರ. ಧರ್ಮಸ್ಥಳ ಎಸ್ಐ ಕೃಷ್ಣಕಾಂತ್ ಬೊಕ ಕೂಟ ಜಾಗೆಗೆ ಬೋದು ತನಿಖೆ ನಡಪಾದೆರ. ರೌಡಿ ಶೀಟರ್ ಕಿರಣ್ ಶಿಶಿಲಾ ಪನ್ಪನಾಯನ್ ನಾಡು ಪತ್ತೆರೆ ಬಲೆ ಬೀಚಿದೆರ.
ಒಡಿಪು ಜಿಲ್ಲೆಡ್ಲ ಬುಧವಾರ ರಾತ್ರಿಡ್ದಿಂಚ ಭಾರಿ ಬರ್ಸ ಬರೊಂದುಂಡು. ಹವಾಮಾನ ಇಲಾಖೆ ಜಿಲ್ಲೆಡ್ ಆರೆಂಜ್ ಅಲರ್ಟ್ ಸಾರ್ದಂಡು. ಸುದೆ ಕಿದು ಪಳ್ಳ ಕಡಲ್ದ ಬಗ್ಗೆಟ್ ಜಾಗೃತಿ ವಹಿಸರೆ ಜಿಲ್ಲಾಧಿಕಾರಿ ಕೂರ್ಮರಾವ್ ಸೂಚನೆ ಕೊಡ್ತೇರು. ಒಡಿಪು ಜಿಲ್ಲೆಡ್ಲ ಬುಧವಾರ ರಾತ್ರಿಡ್ದಿಂಚ ಭಾರಿ ಬರ್ಸ ಬರೊಂದುಂಡು. ಹವಾಮಾನ ಇಲಾಖೆ ಜಿಲ್ಲೆಡ್ ಆರೆಂಜ್ ಅಲರ್ಟ್ ಸಾರ್ದಂಡು. ಬರ್ಸದ ಕರಿಮುಗಲ್ ಕಬಿದಿತ್ತದು ಗುರುವಾರ ಕಾಂಡಿಡ್ದೆ ಭಾರಿ ಬರ್ಸ ದೊರೆಯೊಂದುಂಡು. ಒಡಿಪು ಜಿಲ್ಲೆಡ್ ಶಾಲೆ ಕಾಲೇಜಿಲೆಗ್ ರಜೆ ಸಾರ್ದಿರು. ಭಾರಿ ಬರ್ಸ ಬರೆಂದುಪ್ಪು ನೀಡ್ದವರ ಗಾಡಿಲೆನ ಸಂಚಾರ ಏಮೆ ನಡೆಕದಂಚ ತೋಜೊಂದುಂಡು. ಸುದೆ ಕೆದು ಪಳ್ಳದಿಂಜಿದ ನೀರು ತಮ್ಮಿಲುಂಡು. ಕಡಲ್ದ ಬರಲ ಹೆಚ್ಚವನ್ನುಂಡು ಅಂಚಾದ ಜನಕುಲು ಜಾಗೃತಿ ವಹಿಸರೆ ಜಿಲ್ಲಾಧಿಕಾರಿ ಕೂರ್ಮರಾವ್ ಸೂಚನೆ ಕೊಡ್ತೀರು. ಇತ್ತ ಕುಡರೆಡಿ ತಮ್ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಬೊಕ್ಕ ಒಡಿಪು ಜಿಲ್ಲೆದೊರ್ಮೆಡ್ ದೊರೆದು ಬತ್ತಿನ ಆರಾಧ್ರದ ವರ್ಷ ಅಭಿವೃದ್ಧಿ ಕಾರ್ಯಲು ಸರಿದಂತೆ ಕುಡ್ಲ ನಗರದ ಅವಲವಲು ತಮ್ಮೆಲ್ಲ ಬೊಲ್ಲ. ಕೈಕಂಜಲು ಕಟುಕರ್ನ ಕೈ ಸೇರಂದಿನಂಚ ತಡೆಪೆರೆ ರಾಜ್ಯದ ಪ್ರತಿಯೊಂದು ಜಿಲ್ಲೆಡ್ ಸರ್ಕಾರಿ ಗೋಶಾಲೆ. ಕಡಬ ತಾಲೂಕದ ರಾಮಕುಂಜಡ್ ಗೋಶಾಲ ಕಟ್ಟೆರೆ ಪಂಚಾಂಗ ಪಾಡ್ದು ಮಂತ್ರಿ ಪ್ರಭು ಚೌಹಾಣ್. ಕುಟ್ಲದ ವಿಜಯ್ ಬಾಳಿಕಾ ಸ್ಟೋರ್ ಕೈತಲ್ ಮರತ ಕಾಣುಡು ಶುದ್ಧ ಎಣ್ಣೆ ದಿಪ್ಪುನ ಪರಿಶುದ್ಧ ಸಂಸ್ಥೆ ಉದಿಪನ. ತುಡಾರು ಪೊಟ್ಟದ ಎಡ್ಡೆಪು ಬೈಕಿನ ಕಟೀಲ್ ಅನಂತ ಪದ್ಮನಾಭ ಸ್ರಂಡ್ಯರ್. ಕುಟ್ಲ ಮಹಾನಗರ ಪಾಲಿಕೆದ ಸುತ್ತುಡು ಅನುದಾನ ಪಟ್ಟಣಕ್ಕೆ ಶಾಸಕರ್ನ ಕೈ. ಎದುರು ಪಕ್ಷದ ಸದಸ್ಯರೆಡ್ದು ಬಾರಿಯವರ ಸದನದ ಎದುರುಗು ಬತ್ತದ ಪ್ರತಿಭಟನೆ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.